ಈ ಕಾರ್ಯಕ್ರಮದ ಮಹಾಪ್ರಾಯೋಜಕರು ಆನೋಡ್ ಇನ್ವರ್ಟರ್ಸ್, UPS ಅಂಡ್ ಸ್ಟೆಬಿಲೈಸರ್ಸ್, ಶೈನಿಂಗ್ ಪಾರ್ಟ್ನರ್ ಶಶಿ ಶೈನ್ ಸ್ಮಾರ್ಟ್. ಸಹ ಪ್ರಾಯೋಜಕರು ಅರುಣ ಮಸಾಲಾಸ್, ಸಲೂನ್ ಸೋಲೋ, ಸಿಟಾಡೆಲ್ ಡೆವಲಪರ್ಸ್, ಡವ್ ತೊಗರಿಬೇಳೆ, ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್, ARMC ಫರ್ಟಿಲಿಟಿ ಸೆಂಟರ್, ಮಾತಾ ಮ್ಯಾಟ್ರಿಮೋನಿ, AK ಬಿಲ್ಡರ್ಸ್ ಅಂಡ್ ಡೆವಲಪರ್ಸ್, JP ಲೈಟಿಂಗ್ಸ್ ಅಂಡ್ ಇಂಟೀರಿಯರ್ಸ್, ವೈಸ್ಮಯ ಪರಿಸಿನಕಡವು ಕಣ್ಣೂರ್. ರೇಡಿಯೋ ಪಾರ್ಟ್ನರ್ 92.7 ಬಿಗ್ FM. Nama TV presents Anod Dance Mommy Dance. Dance mommy, dance mommy, dance mommy, dance, dance mommy, dance, dance mommy, dance. ಹಾಯ್, ನಾನು ಸುಮಾ ಗುರುಪ್ರಸಾದ್, ಬೋಂದೆಲ್ಲರ್ದು. ಸುಮಗಳ ನಡುವೆ ಕೂತು ಮಂದಹಾಸ ಬೀರುತ್ತಿರುವ ಇವರೇ ಕುಸುಮಗಳ ಒಡತಿ ಸುಮಾ. ನಮ್ಮ ಟಿವಿ ದಕ್ಕಲು ಒಂಜಿ ಡಾನ್ಸ್ ಮಮ್ಮಿ ಡಾನ್ಸ್ ಕಾಂಪಿಟೇಷನ್ ಮಲ್ತೊಂದುಲ್ಲೇರ್ ಪಂದು ಹಸ್ಬೆಂಡ್ ಬರ್ತದೆ ಇಂಕ್ ಫಸ್ಟ್ ನ್ಯೂಸ್ ಪಂಡೇರು ಆರೆಗೂ ನಮ್ಮ ಟಿವಿ ದಕ್ಕಲ್ನ ಆ್ಯಡ್ ಅದು ಆರ್ನ ಫ್ರೆಂಡ್ಸ್ ನಕುಲ್ ಪಂದಾರೆ ಗೊತ್ತಂಡು. ಸೊ ಬತ್ತದು ನಿಕ್ಕೊಂದು ಸರ್ಪ್ರೈಸ್ ಉಂಡು. ಫಸ್ಟ್ ಎಂಕ್ ಗೊತ್ತಾಯ್ತು ದಾದಂದು ದಾದೆ ಪನ್ನಾಗ ಗುಡ್ ನ್ಯೂಸ್ ಅವು ನಿನ್ನ ಇಷ್ಟ ಅದ ಅಂಡೆ ದಾದೆ ಅಂತ. ಸೊ ಡ್ಯಾನ್ಸ್ ಮಮ್ಮಿ ಡ್ಯಾನ್ಸ್ ಕಾಂಪಿಟೇಷನ್ ನಮ್ಮ ಟಿ ವಿ ದಾಖಲು ಮಲ್ಪುವೆರ್ಗೆ ಅಂತ ಅಂಚ ಮಸ್ತ್ ಖುಷಿ ಅಂಡು. ದಾಯಪನ್ನಾಗ ಒಂಜು ವರ್ಷ ರೆಸ್ಟ್ ಮಲ್ತೆ, ಕಾರು ಆಪ್ರೇಷನ್ ಅವು ಒಂದು ಪ್ರಪಂಚದು ರೆಸ್ಟ್ ಆದಿತ್ತು, ಡ್ಯಾನ್ಸೇ ಮಲ್ತೊಂದಿತ್ತು ಜಿ. ಸೊ ನಮ್ಮ ಟಿ ವಿ ದಕ್ಕಲ್ನ ಮುಖಾಂತರ ಕೊಂಚ ಎಡ್ಡೆ ವೇದಿಕೆ ತಿಕ್ಕೊಂಡು ಅವನು ಕಂಟಿನ್ಯೂ ಡ್ಯಾನ್ಸ್ ಮಲ್ಪಾರೆ. ಬೊಕ್ಕ ನಮ್ಮ ಸ್ಟೈಲ್ ಬೇತೆ ಬೇತೆ ಮಲ್ಪಾರೆ. ಅಂಚ ಪೂರ ರಿಯಾಲಿಟಿ ಶೋ ಉಪ್ಪುಂಡು ಇಂಕ ಆಲ್ರೆಡಿ ಗೊತ್ತಿತ್ತನು. ದುಂಬು ಯಾನು ಬೇತೆ ಸ್ಯಾಟಲೈಟ್ಗೆ ಪೂರ ಏನ ಸ್ಟೂಡೆಂಟ್ಸ್ ನಕ್ಲೆನ್ಲೆ ತಂಪೋತೆ ಐಟ್ ಬೊಕ್ಕ ಅಕ್ಲೆನ್ಲೆ ತಂಪೋದು ಐಟ್ ಕೊರಿಯೋಗ್ರಫಿ ಮಲ್ತೊಂದಿತ್ತೆ. ಅಂಚ ಮುಂಜಿ ರಿಯಾಲಿಟಿ ಶೋದ ಬಗ್ಗೆ ಇಂಕ ಆಲ್ರೆಡಿ ಗೊತ್ತಿತ್ತನು. ಸೊ ಯಾನು ಹಸ್ಬೆಂಡ್ ಪೂರ ಬೊಕ್ಕ ಇಲ್ಲದ ಪರ್ಮಿಷನ್ ಮಾಮಿನ ಕಳ್ದ ಪೂರ ಕೇನ್ಯ ಪೋಡೆ ಜಾಯಿನ್ ಕಾಂಪಿಟೇಷನ್ಗೆ ಪೋಪೆಂದು ಆಕಲು ಆವು ಪಂಡೇರು ಮಸ್ತ್ ಖುಷಿಟ್ ಮಸ್ತ್ ಸಪೋರ್ಟ್ ಮಲ್ತೇರು. ಬೊಕ್ಕ ಆಡಿಷನ್ದ ದಿನ ಎಂಕಲು ಪೋದು ಫ್ಯಾಮಿಲಿ ಫುಲ್ ಪೋದು ಅಲ್ಪ ನಮ್ಮ ಟಿ ವಿ ದಕ್ಕಲು ಮಸ್ತ್ ಸಪೋರ್ಟ್ ಮಲ್ತೇರು. ಆಕಲು ನಮ್ಮ ಫ್ಯಾಮಿಲಿದ ಲಕ್ಕನೇ ಎಂಕ್ಲೇನು ಟ್ರೀಟ್ ಮಲ್ತೇರು. ಎಂಕ ಆಡಿಷನ್ಗೂ ಪೋದು ನಮ್ಮ ದಾದ ಮಲ್ಪೋಡು ಅವು ನಮಗೆ ನಂಬರ್ಸ್ ಕೊಡ್ಪೇರು. ಅವು ಪೂರ ಎಂಕ ಆಲ್ರೆಡಿ ಗೊತ್ತಿತ್ತು, ರಿಜಿಸ್ಟ್ರೇಷನ್ ಮಲ್ಪೋಡು ಅಂಚ ಗೊತ್ತಿತ್ತು ನೆಡ್ದು ಎಂಕ್ಲ ಈಸಿ ಆಂಡು. ಬೊಕ್ಕ ಅಕುಲು ನಮಗೆ ಗೊತ್ತಿಜ್ಜಂಡಲ್ಲ ಅಕುಲು ಹೆಲ್ಪ್ ಮಲ್ಪನೇಟ ನಮಗೆ ಗೊತ್ತಿತ್ತಿಲ್ಲ ಕನೆ ಆ ಒಂದು ಇತ್ತುಂಡು. ಪರ್ಫಾರ್ಮೆನ್ಸ್ಡು ಎಡ್ಡೆ ಕಮೆಂಟ್ಸ್ ತಿಕ್ಕೊಂಡು ಬೊಕ್ಕ ಒಂಜಿ ಮಮ್ಮಿನಕುಲು ಬಾಕಿದ ಮಮ್ಮಿನಕುಲು ಎಂಚ ಪರ್ಫಾರ್ಮೆನ್ಸ್ ಕೊರ್ಪೇರಂದು ಎಂಕ ಒಂಜಿ ಆತ ಐಡಿಯಾ ಇಜ್ಜಾಂಡು. ಬಟ್ ಎನ್ನ ಪರ್ಫಾರ್ಮೆನ್ಸ್ ಡ್ಯಾನ್ಸ್ ಸೆಲೆಕ್ಟ್ ಆಪೆ ಪಂದು ಒಂಜಿ ಕಾನ್ಫಿಡೆಂಟ್ ಇತ್ತಂಡು. ವಿಂಗ್ ಯಾರಿಗೆ ಕೊಡೋದು ಅಂತ, ಹೆಂಡತಿಗ ಗಂಡನಿಗ ಯಾರಿಗೆ ಕೊಡೋದು ಹೇಳಿ ಒಂದು ಕನ್ಫ್ಯೂಷನ್. ಗಂಡನಿಗೆ ಕೊಡಬೇಕಾ? ಸರಿ, ಗಂಡನಿಗೆ ಕೊಡ್ತೇವೆ, ಅವರು ಪ್ರೀತಿಯಿಂದ ನಿಮ್ಗೆ ಹಾಕ್ಲಿ ಅದನ್ನು ವಿಂಗನ್ನು. ಆದೀತಾ? ಬೊಕ್ಕ ವಿಂಗ್ಸ್ ಎಂಕಕುಲು ಕೊರ್ನಾಗ ಯಾನ್ ಎನ್ನ ಹಸ್ಬೆಂಡ್ನ ಕೈಟ್ ಕೊರ್ಪೆರಂದು ಯಾನ್ ಎನ್ನದೇನೆ ಇಜ್ಜೆ ಅಕುಲೆ ಪಾಡುವೆರಂದು ಎನ್ನದಿತ್ತೆ. ಹಸ್ಬೆಂಡ್ನ ಕೈಟ್ ಕೊರ್ನಾಗ ಮಸ್ತ್ ಖುಷಿ ಅಂಡ. ಆಯಪ್ಪನಾಗ ಎನ್ನ ಫಸ್ಟ್ ಗುರು ಆರೆ ಎಂಕ್ ಡ್ಯಾನ್ಸ್ ಇಲ್ಲಡು ಎಲ್ಲಿಯಪ್ಪನಾಗ ಮಲ್ತೊಂದಿತ್ತೆ ಡ್ಯಾನ್ಸ್ ಹಾಬಿ ಆದಿತ್ತಂಡು.
ಬಟ್ ಒಂಜಿ ಸ್ಟೇಜ್ಡ್ ಎಂಚ ಪರ್ಫಾರ್ಮೆನ್ಸ್ ಮಲ್ಪೊಡು ಆ ಪರ್ಫಾರ್ಮೆನ್ಸ್ಗೆ ದಾದ ಪೂರ ಬೋರ್ಡು ಅವು ಪೂರ ಗೊತ್ತಾಯ್ನ ಎಂಕ್ ಗುರು ಎನ್ನ ಹಸ್ಬೆಂಡ್ ಆರೇ ಎಂಕ್ ಪಂಡುಕೊರ್ದು ಫಸ್ಟ್ ಎನ್ನ ಕೊರಿಯೋಗ್ರಾಫರ್ ಅದು ಯಾನ್ ಡಾನ್ಸ್ ಕ್ಲಾಸ್ ಸೇರಿನ್ಲ 6ನೇ ಡಾನ್ಸ್ ಕ್ಲಾಸ್. ಸೊ ಎಂಕ ಅವು ಪೂರ ಅದು ಎನ್ನ ಗುರುರ್ದು ಎಂಕ್ ವಿಂಗ್ಸ್ ತಿಕ್ಕನ ಮಸ್ತ್ ಖುಷಿ ಆಂಡು ಆಯ್ತಾತ ಖುಷಿ ಓಲಾಯ್ತಜಿ ಆಡ್ಬೋಕ ಎನ್ನ ಮಗಳೇನು ಪೂರ ಹೈಲೈಟ್ ಮಲ್ತಂತೇರು ಮಸ್ತ್ ಖುಷಿ ಆಂಡು. ನೃತ್ಯದಲ್ಲಿ ಗಂಡನೇ ಸ್ಫೂರ್ತಿ, ಅದು ಬಿಟ್ರೆ ಪ್ರೀತಿಯ ಮಗಳು ಬುಡ್ಡಿ. D for discipline, A for attitude, N for new, C for confidence, E for expression. ಒಂದು ಪೂರ ಇತ್ತಿನ ಡ್ಯಾನ್ಸ್ ಐಕ್ ಪೂರ ಡ್ಯಾನ್ಸ್ ಪನ್ಪೇರ್ ಸುಮಾ ಬಕಯಾನ್ ಡ್ಯಾನ್ಸ್ ಇರು ಮಸ್ತ್ ವರ್ಷ ಡ್ಯಾನ್ಸ್ ಫೀಲ್ಡ್ ಇಲ್ಲ. ಸೊ ಸುಮಾ ಡ್ಯಾನ್ಸ್ ಮಮ್ಮಿ ನಮ್ಮ ಟಿವಿ ಬರ್ಪುನ ಡ್ಯಾನ್ಸ್ ಮಮ್ಮಿ ಡ್ಯಾನ್ಸ್ ಐಟಿ ಸೆಲೆಕ್ಟ್ ಆದ ಅರನ ಪರ್ಫಾರ್ಮೆನ್ಸ್ ಕೊರೊಂದಿಲ್ಲೇರ್ ಅಂಚನೆ ಜಡ್ಜಸ್ನಕುಲು ಅಕ್ಕನ ಕಾತೊಂದುಪ್ಪೇರು ಸುಮನ ಡ್ಯಾನ್ಸ್ಗೋಸ್ಕರ. ಸೊ ಆ ಇಡೀ ನಮ್ಮ ಮಸ್ತ್ ಪೂರೆಲ್ಲ ನಮ್ಮ ಡ್ಯಾನ್ಸಿಂಗ್ ಕಾತೊಂದುಪ್ಪುನಾಗ ನಮ್ಮ ಡ್ಯಾನ್ಸ್ ಆಯ್ನ ತೆಡ್ಡೆ ಬರಡು ಪಂದು ನಮ್ಮ ಮಸ್ತ್ ಆಸೆ ಡುಪ್ಪ ಅಂಚನೆ ನಮ್ಮ ಟಿವಿದ ಡ್ಯಾನ್ಸ್ ಮಮ್ಮಿ ಡ್ಯಾನ್ಸ್ ಪನ್ಪುನ ಅವು ಸ್ಟ್ಯಾಂಡರ್ಡೇ ಬೇತೆ ಅದ್ಕೋತುನು ಅಂಚೆ ನಮ್ಮ ಸುಮ್ಮನೆ ಡ್ಯಾನ್ಸ್ಲ ಇಟ್ಟುಂಡು ಅಂಚೆ ಪೂರ ಜಡ್ಜಸ್ ನಕಲು ವ್ಯೂವರ್ಸ್ ನಕಲು ಪೂರೆಲ್ಲ ಕಾತೊಂದುಪ್ಪೆ. Mommy dance, dance, mommy dance, dance, mommy dance. ಆಡಿಷನ್ ರೌಂಡ್ ಆಯ್ಬೋಕ ಎಂಕ್ಲೆಗ್ ಫ್ಯಾಮಿಲಿ ರೌಂಡ್ ಬಂದು ಕ್ವಾರ್ಟರ್ ಫೈನಲ್ ಮಲ್ತೇರು ಅವು ಒಂಜಿ ವಾ ಒಂದಿಟ್ಲ ನಮಕ್ ಎಂಕುಲು ಈತ್ ಸೆಟ್ಲೈಟ್ ಪೋಯ ಅಂಡ್ ಎಂಕ್ಲಿಗೆ ಆ ಆಪರ್ಚುನಿಟಿ ತಿಕ್ಕದಿಜಿ ಫ್ಯಾಮಿಲಿ ರೌಂಡ್ ಎಂಕಲ್ನ ಸ್ಟೂಡೆಂಟ್ ಅಕ್ಕಲು ಈತ್ ಕಾಂಪಿಟೇಷನ್ ಮಂತೇರು ಅಂಡ್ ಫ್ಯಾಮಿಲಿ ರೌಂಡ್ ಪಂದಿತ್ತಿಜಿ. ಸೊ ಫ್ಯಾಮಿಲಿ ರೌಂಡ್ ಪಂದು ನಮ್ಮ ಟಿ ವಿದಕ್ಕಲು ಒಂಜಿ ಸ್ಪೆಷಲ್ ಒಂಜಿ ಆರ್ಗನೈಸ್ ಮಲ್ತೇರು. ಸೊ ಎಂಕ್ಲಿಗೆ ಐಟು ಎಂಕ್ ಎನ್ನ ಫ್ಯಾಮಿಲಿಡಿ ಏರೇನು ಮಲ್ಪುನು ಅಂಚಪುರ ದಾಲ ಕನ್ಫ್ಯೂಷನ್ ಇತ್ತಿಜಿ ಟೆನ್ಷನ್ ಇತ್ತಿಜಿ ದಾಯಪ ನನ್ನ ಹಸ್ಬೆಂಡ್ ಕೊರಿಯೋಗ್ರಾಫರ್ ಆರ್ನೊಟ್ಟಿಗೇನೆ ಯಾನ ಡ್ಯಾನ್ಸ್ ಮಲ್ಪಾರ ಆರ್ಲ ರೆಡಿ ಇತ್ತೇರು. ಆಡ್ಬೊಕ್ಕ ಸಾಂಗ್ ಸೆಲೆಕ್ಷನ್ ಆ ಡ್ಯಾನ್ಸ್ಗೆ ಸಾಂಗ್ ಸೆಲೆಕ್ಷನ್ ಮನ್ಪಾರ ಒಂಚೂರು ಪ್ರಾಬ್ಲಮ್ ಅಂಡ್ ದಾಯ್ಪಂಡ ಆರ್ನ ಸ್ಟೈಲ್ ವೆಸ್ಟರ್ನ್ ಸ್ಟೈಲ್ ಎನ್ನ ಫೋಕ್ ಸ್ಟೈಲ್ ಯಾನ್ ಅರೆಗೆ ಅಡ್ಜಸ್ಟ್ ಆವಡು ಇಜ್ಜಂಡ ಆರು ಎಂಕೆ ಅಡ್ಜಸ್ಟ್ ಆವಡು. ಸೊ ಆರ್ ಪಂಡೇರು ನಿನ್ನ ಸ್ಟೈಲ್ ಮಲ್ಪೋಗ ಅವರು ನಮ್ಮ ಒಂಜಿ ಸಾಂಗ್ ಒಂಜಿ ಎಡ್ಡೆ ಸಾಂಗ್ ನಿನ್ನ ಸ್ಟೈಲ್ಗೆ ಸೂಟ್ ಆಪ್ನ. ಸೊ ಎಂಕ್ ಲೇಲೆ ಪಾಡು ಸಾಂಗ್ ಅವು ಮಸ್ತ್ ಇಷ್ಟ ಇತ್ತಂಡು ಆಯ್ತಾ ಬೀಟ್ಸ್ ಎಲ್ಲ ಅವು ಪೂರ ಮಸ್ತ್ ಎಡ್ಡೆ ಇತ್ತು. ಸೊ ಅವು ಸಾಂಗನ್ನು ಎಂಕಲ್ ಸೆಲೆಕ್ಟ್ ಮಲ್ತದ ಆ ಸಾಂಗು ಪ್ರಾಕ್ಟೀಸ್ ಮಲ್ಪಾರ ಡ್ಯಾನ್ಸ್ ಕ್ಲಾಸ್ ಈವ್ನಿಂಗ್ ಟೈಮ್ ಎಂಕಲ್ ಜಾಸ್ತಿ ಪ್ರಾಕ್ಟೀಸ್ ಮಲ್ತಂದಿತ್ತ ಇಲ್ಲಾಡು ತಿಕ್ಕೊಂಡಿತ್ತಿಜಿ ಯಾರು ಡ್ಯೂಟಿ ಪೋಂದಿತ್ತೇರು ಬಾಲೆ ಮಕ್ಕ ಫ್ಯಾಮಿಲಿ ಒಂಚೂರು ಇಲ್ಲದ ಬೇಲೆದ ಬಂದು ಕಾಂಡು ಪುರ ಎಂಕ್ಲೆ ತಿಕ್ಕೊಂಡಿಜ್ಜಂಡು. ಸೊ ಈವ್ನಿಂಗ್ ಅಂದ್ರೆ 8 ಟೈಮ್ ತಿಕ್ಕೊಂಡು 8 ಟೈಮ್ ಆಯ್ತೊಟ್ಟಿಗೆ ಏನು ಶ್ರೀಲಕ್ಷ್ಮಿ ಆರೆಗ್ಲ ಪ್ರಾಕ್ಟೀಸ್ ಕೊರೋಡು. ಸೊ ಅಡ್ಜಸ್ಟ್ ಟೈಮ್ ಅಡ್ಜಸ್ಟ್ ಮಲ್ತದು ಅವ್ರು ಆರೇ ಮಲ್ಪನಾಡು ಅವ್ರ ಎಂಕಲು. ಸೊ ಪೂರ ಮಲ್ತದ ಕ್ವಾರ್ಟರ್ ಫೈನಲ್ದ ಫ್ಯಾಮಿಲಿ ರೌಂಡ್ನ ಒಂದು ಪ್ರಾಕ್ಟೀಸ್ ಆದು ಡ್ಯಾನ್ಸ್ ಸೆಟ್ ಆಯ. ಸೊ ಎಂಕಲ್ ರಡ್ಜನ್ ಎಂಚ ಮಲ್ಪೊಡ್ಪನ ಆ ಸ್ಟೇಜ್ಡ್ ಬರೋಡು ಬಂದು ಎನ್ನದು ಪೋಯ. ಸೊ ಅಂಚನೆ ಡ್ಯಾನ್ಸ್ ಮಲ್ತದ ಆಯ್ಬೊಕ ಎಂಡಿಂಗ್ ಆನಾಗ ಜಡ್ಜಸ್ ನಕಲ್ಗೆ ಪೂರ ಮಸ್ತ್ ಖುಷಿ ಆಂಡು ಅರುಣ್ ಸರ್ ರೈಟ್ ಫಸ್ಟ್ ಆಫ್ ಆಲ್ ಪಂಡೇರು ಅವು ಸಾಂಗ್ ಇರಾಗ ಪಂತಿಲಕ್ಕನೇ ಉಂಡು ಬಂದು ಅವೆಂಗೆ ಮಸ್ತ್ ಖುಷಿ ಆಂಡು ಆಯ್ಪನಾಗ ಯಾನು ಇಂಪಾರ್ಟೆನ್ಸ್ ಕೊರ್ಪುನು ನಮ್ಮ ಸಾಂಗ್ ಸೆಲೆಕ್ಷನ್ ಅವು ನಮಗೆ ಪತ್ತುಂಡ ಇಜ್ಜಂದು ತೂದು ಇಂಪಾರ್ಟೆನ್ಸ್ ಕೊರ್ಪುನು. ಸೊ ಅರುಣ್ ಸರ್ ಹೆಂಗೆ ಪನ್ನಾಗ ನನ್ನ ಹಿಂಗೆ ಒಂದು ಆಯ್ಜಿಡಲ್ಲ ಮಲ್ಲೇಜಿ
ಆತೊಂಜಿ ಈರೆ ಮಲ್ತಿಲಕನೆ ಆತದ ಈರೆಗೆ ಪಂತಿಲಕನೆ ಆತನ ಪನ್ನಗ ಮಸ್ತ್ ಖುಷಿ. ಕೊರಿಯೋಗ್ರಫಿ ಅವಾರ್ಡು, ಪ್ರೆಸೆಂಟೇಷನ್ ಅವಾರ್ಡು ಎಕ್ಸಲೆಂಟ್. ಆ ವಿಷಯ ಬೇತೆ ಬೌಲ ಪಾಂದ್ರಜ್ಜಿ ಇರ್ನ ಈ ಡ್ಯಾನ್ಸ್ ಮಾಮ್ ಡ್ಯಾನ್ಸ್ಡ್ ಇಂಚಿನ ಒಂಜಿ ಪರ್ಫಾರ್ಮೆನ್ಸ್ ನಾನು ಫಸ್ಟ್ ಟೈಮ್ ತೂಂದುಲ್ಲ ಮಸ್ತ್ ಖುಷಿ ಅಂಡ್ ಎಡ್ಡೆ ಆತನ. ಆಲ್ ದಿ ಬೆಸ್ಟ್. ಅಂಚನೆ ಬಾಕಿದ ಜಡ್ಜಸ್ನಕುಲ್ಲ ಇಂಕ್ಲಿಗೆ ಎಡ್ಡೆ ಕಮೆಂಟ್ಸ್ ಕೊರಿಯರು ಆವುದು ಕ್ವಾರ್ಟರ್ ಫೈನಲ್ ದಾನಿ ಎಂಕ್ಲಿಗೆ ಒಂಜಿ ತೆಡೀಲ್ ಪನ್ಪುನ ಒಂಜಿ ವರ್ಡ್ ಬರ್ಪುನೊಂದು ಗೊತ್ತಿಜ್ಜಾನು. ಸೊ ಕಾರ್ನೆಲ್ ಸರ್ನ ತೆಡೀಲ್ಡು ಎಂಕ್ ಇಂಚಿನಲ್ಲ ಒಂಜಿ ನಮಗೆ ವರ್ಡ್ ತಿಕ್ಕೊಂಡು ಪನ್ನ ನಮ್ಮ ಪರ್ಫಾರ್ಮೆನ್ಸ್ ಇಂಚ ಆತುಂಡು ಅಗಲ್ ಪನ್ಪೇರು ಪನ್ನ ನಾನಲ್ಲ ಒಂಜಿ ಸ್ಪಿರಿಟ್ ಪನ್ನ ಎಂಕಲ್ನ ಸ್ಪಿರಿಟ್ ಜಾಸ್ತಿ ಆಪನ ನೆಕ್ಸ್ಟ್ ರೌಂಡ್ಗೆ ನಾನೊಂಜಿ ತೆಡೀಲ್ ತಿಕ್ಕೋಡು ಅಂಚ ಮಲ್ಪೋಡು ಬಂದು ಎಂಕಲು ಅವೇನೊಂಜಿ ಪ್ಲಸ್ ಪಾಯಿಂಟ್ ಪನ್ನ ಅವಲ ಒಂಜಿ ಅಕಲ್ನ ಅದೇ ಮೈಂಡ್ ದೀದು ನೆಕ್ಸ್ಟ್ ಡ್ಯಾನ್ಸ್ ಲೈಂಕಲು ಅಂಚನೆ ಅನ್ಪೋಡು ಒಂದು ಆ ದಿನ ಆ ಸ್ಟೇಜ್ಡು ಗೊತ್ತಾಗ ಸುಮಾ ಎಂಕ್ ಈರ್ನ ಇಂದು ಪರ್ಫಾರ್ಮೆನ್ಸ್ ಓಕೆ. ಸೌಜನ್ಯ ಮೇಡಮ್ ಆಡಿಷನ್ ಹಿಡ್ದು ಎಂಕ್ ಇತ್ತು ಕ್ವಾರ್ಟರ್ ಫೈನಲ್ ಮಟ್ಟ ಯಾನ್ ಸೋಲ್ ಆ್ಯಕ್ಚುಲಿ ಡ್ಯಾನ್ಸ್ ಮಮ್ಮಿಗೆ ಯಾನ್ ಬೈದೀನಿ ಆರ್ಲ ಎನ್ನ ಹಸ್ಬೆಂಡ್ ನಲಿಪೋಡೆ ಅಂದು ಒಟ್ಟಿಗೆ 2 ಜನಲ್ಲ ಆ ದಿನ ಲಂಚನೆ 2 ಜನ ಒಟ್ಟಿಗೆ ನಲ್ತುಂಡಲ್ಲ ಪಿರೋಂಜಿ ಡ್ಯಾನ್ಸ್ ಪಾಡ್ಯಾರ ಅವೇ ನಿಂಕಲ್ ಮಲ್ತದ ನಿಕ 2 ಜನ ಮೇಡ್ ಫಾರ್ ಈಚ್ ಅದರ್ ಅಂಚ ಪ್ರಪಂದ್. ಸೊ ಹಸ್ಬೆಂಡ್ಗ್ಲ ಖುಷಿ ಎಂಕಲ ಖುಷಿ. ಫಸ್ಟ್ ರೌಂಡ್ ಎನ್ನ ಆಡಿಷನ್ ರೌಂಡ್ ಬೊಕ್ಕ ಕ್ವಾರ್ಟರ್ ಫೈನಲ್ ರೌಂಡ್ ಆದು ಟಿವಿಡ್ ಪೂರ ಟೆಲಿಕಾಸ್ಟ್ ಆಯ್ಬೊಕ್ಕ ನಮ್ಮ ಓಡೆಗ್ಲ ಪೋನಾಗ ಒಂಜಿ ನಮ್ಮನೊಂಜಿ ತೂಂದು ಪೇರು ದಾದೆ ಮುಕ್ಕಲ್ ದಾದಿಗೆ ತೂಪಿನಿ ಇಂದ ಎಂಕ್ಲೆಗ್ ಫಸ್ಟ್ ಒಂದು ಅಬ್ಜಿ ಬೊಕ್ಕ ಹಸ್ಬೆಂಡ್ ಪನ್ಪೇರು ನಿನ್ನ ಡ್ಯಾನ್ಸ್ ತೂದು ಪೊಡಿಯ ಟಿವಿಡ್ ಐಕಾಕಲ್ ತೂಪಿನಿಂದು ಆಯ್ಡು ಬೊಕ್ಕ ಒಂಚೂರು ಪೊರ್ತು ನಮ್ಮ ಅಕ್ಲೇನು ಅಕ್ಕಲ್ನ ಎದುರು ಪಾಸ್ ಅನ್ನಾಗ ಆಕೇನು ಇರು ಡ್ಯಾನ್ಸ್ ಮಮ್ಮಿ ಡ್ಯಾನ್ಸ್ ಡುಲ್ಲಾರೆ ನಮ್ಮ ಟಿವಿದ ಐಕಂದು ಇರ್ನ ಡ್ಯಾನ್ಸ್ ಎಂಕಲ್ ತೂತ ಮಸ್ತ್ ಎಡ್ಡೆ ಮಲ್ದಾರ ಪನ್ಪೇರು ಅದು ಅವು ಒಂಜಿ ಕೇನಾಗ ಅನ್ಎಕ್ಸ್ಪೆಕ್ಟೆಡ್ ಏರಂದು ಗೊತ್ತಿಜ್ಜಿ ಆಕಲ್ ನಮಗೆ ಪನ್ನಾಗ ಮಸ್ತ್ ಖುಷಿ ಆಂದಿತ್ತಂಡು. ಐಡ್ಲ ಜಾಸ್ತಿ ಖುಷಿ ಎನ್ನ ಅಕ್ಕ ಕುಂದಾಪುರದ್ದು ಫೋನ್ ಮಲ್ತದು ಅಂದೇ ನಿನ್ನ ಮಸ್ತ್ ಫ್ಯಾನ್ ನಕುಲುಲೇರು ಮುಲ್ಪ ಡ್ಯಾನ್ಸ್ ನಿನ್ನ ಡ್ಯಾನ್ಸ್ ಶೋಕ್ ಆತನ್ಗೆ ಅಕ್ಲೆಗ್ ಬೊಕ್ಕ 2 ಡ್ಯಾನ್ಸ್ ಅಂತೂದೆ ಈಯೇ ವಿನ್ನರ್ ಪನ್ ಹೊಂದಿತ್ತೇರು. ಸೊ ಅವು ಪುರಕ್ಕೆ ಏನಾಗ ಹೆಂಗೆ ಮಸ್ತ್ ಖುಷಿ ಅನ್ನ ಬೊಕ್ಕ ಏನದಿತ್ತಜಿ ಕುಂದಾಪುರದಕ್ಕುಲ ನಮ್ಮ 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 ತುಳು ಪಾತೆ ನಕುಲು ಅಕಲ್ ಕನ್ನಡ ಪಾತೆ ನಕುಲು ನಮ್ಮ ಚಾನಲ್ ತೂಪೇರು ಬೊಕ್ಕ ನಮ್ಮ ಅವಲ ಸ್ಪೆಷಲಿ ಡ್ಯಾನ್ಸ್ ತೂಪೇರು ಅಂಚ ಪುರ ಆತೊಂದಿತ್ತಜಿ ನಮ್ಮ ಮುಲ್ಪ ಮಸ್ತ್ ಕ್ರೇಜ್ ಉಲ್ಲ ಡ್ಯಾನ್ಸ್ಡು ಅಲ್ಪ ಏನು ಅಕ್ಕನ ನೇಬರ್ಸ್ ನಕುಲು ಪುರ ತೂದು ಇತ್ತೆ ಅಕುಲು ಏಪಲ ವೇಟ್ ಮಲ್ಪೇರು ನಮ್ಮ ಡ್ಯಾನ್ಸ್ ಮಮ್ಮಿ ಡ್ಯಾನ್ಸ್ 8 ಗಂಟೆಗೆ ಇತ್ತೆ ಅಕ್ಲೆ ಗೊತ್ತು ಕರೆಕ್ಟ್ ಟೈಮ್ ಶನಿವಾರ 6 ಗಂಟೆಗೆ ಬೊಕ್ಕ ಸಂಡೇ 6 ಗಂಟೆಗೆ ಚಕಲ ಒಂದು ತೂದು ಬೊಕ್ಕ ಅವು ಎನ್ನ ಎಪಿಸೋಡ್ ಬತ್ತಿನ ಕೂಡಲೇ ಫೋನ್ ಮಲ್ತು ಪನ್ಪೇರು ಮಸ್ತ್ ಶೋಕ್ ಆತಂಡು ಡ್ಯಾನ್ಸ್ ಏರ್ನ ಮಸ್ತ್ ಶೋಕ್ ಆದ್ಮೇಲೆ ಒಂಜಿ ಮಸ್ತ್ ಖುಷಿ ಇತ್ತೆ. ಕೈತಲ್ದ ಚಾನಲ್ ಆಯ್ನೆಟ್ಟು ನಮ್ಮನೆ ಚಾನಲ್ ಆಯ್ನೆಟ್ಟು ನಮ್ಮ ಇಲ್ಲದಕ್ಕುಲು ನಮ್ಮ ಕೈತಲ್ದಕ್ಕುಲು ಫ್ರೆಂಡ್ಸ್ ಪೂರ ಎಲ್ಲ ತೂದು ನಮ್ಮನ್ನು ಒಂಜಿ ಪುಗಾರ್ನಾಗ ಮಸ್ತ್ ಖುಷಿ ಆಗೊಂದಿತ್ತು. Mommy dance, dance, mommy dance, dance, mommy dance. ನೆಕ್ಸ್ಟ್ ಏನು ಥೀಮ್ ರೌಂಡ್ ಒಂದು ಎಂಕ್ಲಿಗೆ ಒಂದಿಟ್ಟು ಮೀಟಿಂಗ್ ಒಂದು ಮಾಡ್ತೇರು. ಸೊ ಐಟಿ ಎಂಕಲು ಅರೌಂಡ್ 30 ಮಮ್ಮಿನ ಕುಲಿತ ಒಂಜೊಂಜಿ ಮಮ್ಮಿನಕ್ಲಿಗೆ ಒಂಜೊಂಜಿ ಥೀಮ್ ತಿಕ್ಕೊಂಡು ಸೊ ಎಂಕು ಕಾರ್ನಿವಲ್ ಥೀಮ್ ತಿಕ್ಕೊಂಡು ಕಾರ್ನಿವಲ್ ಥೀಮ್ ತಿಕ್ಕನಾಗ ಒಂಜಿ ಕನ್ಫ್ಯೂಷನ್ ಇಂಡಿಯನ್ ಕಾರ್ನಿವಲ್ ಮಲ್ಪೋಡ ಫಾರಿನ್ ಕಾರ್ನಿವಲ್ ಮಲ್ಪೋಡ ಅಂದು ಅವಲ ಮಸ್ತ್ ಕನ್ಫ್ಯೂಷನ್ ಅನ್. ಸೊ ಎರಡು ಎಂಚಿನ ಡಿಸ್ಕಸ್ ಮಲ್ಪ ನಮ್ಮಲ್ಲ ಒಂಜಿ ಕೊರಿಯೋಗ್ರಾಫರ್ ಬೇತೆ ಕಳ್ಳೆಕೇನುನ ಅಥವಾ ನಮ್ಮ ಟಿ ವಿದ ಕಳ್ಳೆನೇಕೇನುನ ಅಂಚ ಒಂದಿತ್ತಡ ಬೊಕ್ಕ ಹಸ್ಬೆಂಡ್ ಪಂಡೇರು ನಮ್ಮ ಇಂಡಿಯಾ ಕಾರ್ನಿವಲ್ ಮಲ್ಪುಗ. ಸೊ ಇಂಡಿಯಾ ಕಾರ್ನಿವಲ್ ಸ್ಟಾರ್ಟಿಂಗ್ ಮಲ್ತ ಒಂಜಿ ಕನ್ನಡ ಸಾಂಗ್ ಎಂಕುಲು ದೇತದು ರಡ್ಡು ದಿನ ಐಟೆ ಪ್ರಾಕ್ಟೀಸ್ ಮಲ್ತ ಪಿರ ಮನಸ್ಸು ಡಾವುಂದುಂಡು ಬೊರ್ಚಿ ಮಲ್ಪುನ. ಸೊ ಬೊಕ್ಕ ಇಂಕುಲು ಪಿರ ಫಾರಿನ್ ಕಾರ್ನಿವಲ್ ಸ್ಟೈಲ್ ದೇತ್ತ ಐಡ್ ಬಾಲಿವುಡ್ ಸಾಂಗ್ಸ್ ಪೂರ ಪಾರ್ದು ಮಲ್ತ ಅಪ್ಪ ಹಸ್ಬೆಂಡ್ ಪಂಡೇರು ಉಂದು ಡ್ಯಾನ್ಸ್ ಇಂಡಿಯನ್ ಸ್ಟೈಲ್ದೆಲ್ಲ ನಿನ್ನ ಒಂದು ಸ್ಟೈಲ್ ಎಡ್ಡೆ ಬರೋಂದುಂಡು
ಬೊಕ್ಕ ಎಂಕ್ಲ ಅವೇನೇ ಪ್ರಾಕ್ಟೀಸ್ ಮಲ್ತೆ ಐಕ್ ಎಂಕ್ ಜಾಸ್ತಿ ಟೈಮ್ ತಿಕ್ಕಿಜ್ಜಿ ಪ್ರಾಕ್ಟೀಸ್ ಒಂಜಿ 2-3 ದಿನ ಪ್ರಾಕ್ಟೀಸ್ ಮಲ್ತೆ ಕಾಸ್ಟ್ಯೂಮ್ದ ಪಿರೋಗು ಪೋಡ ಆ ಕಾಸ್ಟ್ಯೂಮ್ ಎಂಚ ಇಂಟರ್ನೆಟ್ ಥ್ರೂ ಟು ಕಾರ್ನಿವಲ್ದ ತೂದು ಕಾಸ್ಟ್ಯೂಮ್ ಸೆಲೆಕ್ಟ್ ಮಲ್ತದು ಅವೇನು ಯಾನೇ ಹ್ಯಾಂಡ್ ಎಂದ ಆಲ್ರೆಡಿ ಒಂಜಿ ಕಾಸ್ಟ್ಯೂಮ್ ಇತ್ತನು ಐಕ್ ಬೀಡ್ಸ್ ವರ್ಕ್ ಬೊಕ್ಕ ಫರ್ ವರ್ಕ್ ಪೂರ ಯಾನೇ ಕೈಟ್ ಪೂರ ಮಲ್ತದು ಬೊಕ್ಕ ಕಿರೀಟ ಅವು ಎನ್ನ ಹಸ್ಬೆಂಡೇ ಫುಲ್ ಓವರ್ ಆಲ್ ತೂದು ಐಕ್ ಎಂಚಿನ ಪೂರ ದೀಕ ಫೆದರ್ಸ್ ಬೊಕ್ಕ ಮೆಟೀರಿಯಲ್ ಟಿಕ್ಲಿ ಮೆಟೀರಿಯಲ್ ಪೂರ ಸೆಟ್ ಮಲ್ತದು ಆರ್ಲ ಎಂಕಲು ಬಯ್ಯ ಮುಟ್ಟ ಪ್ರಾಕ್ಟೀಸ್ ಕಾಂಡ್ಯಾರಿಗ ಡ್ಯೂಟಿ ಬಯ್ಯ ಪ್ರಾಕ್ಟೀಸ್ ಆದು ಇಲ್ಲಾಗು ಬರ್ತದು ಪಿರ ಎಂಕ್ಲು ಕಾಸ್ಟ್ಯೂಮ್ದ ವರ್ಕ್ ಯಾವಂದಿತ್ತು ಮಲ್ತ ಕಷ್ಟ ಅಂಡು ಒಂಜಿ ಟೈಮ್ ತಿಕ್ಕೊಂದಿತ್ತು ಫೈನಲಿ ಆನ್ ದ ಸ್ಟೇಜ್ ನಲ್ತ ಪ್ರಾಪ್ಸ್ ಪೂರ ಎನ್ನ ಹಸ್ಬೆಂಡ್ನ ಪ್ಲ್ಯಾನ್ ಫುಲ್ ಬ್ಯಾಕ್ ಗ್ರೌಂಡು ದಾದಪುರ ಮಲ್ಪೋಡು ಎನ್ನ ಒಂಜೇ ವರ್ಕ್ ಎನ್ನ ಡ್ಯಾನ್ಸ್ ಮಲ್ಪೋಡು ಅವು ತೂಪಿನಕ್ಲೆಗ್ಲ ಖುಷಿ ಆವಡು ಜಡ್ಜಸ್ನಕ್ಲೆಗ ಐತಲ್ಲ ದುಂಬು ಖುಷಿ ಆವಡು ಅಂಚ ಮನಸ್ಸು ಡ್ಯಾನ್ಸ್ ಮಲ್ತ ಎನ್ನದಿತ್ತಜಿ ಎನ್ನ ಅವು ಡ್ಯಾನ್ಸ್ ಅಕ್ಲೆಗ ಆತ ಲೈಕ್ ಆಪುಂಡು ಪಂದು ಅಕ್ಲೆ ಪೂರೆರ್ಗ್ಲ ಲೈಕಂಡು ಐಟ್ ಇಂಕ್ ದೀಕ್ಷಿತ ಮ್ಯಾಮ್ ಸುಮಾ ಇರ್ನ ಡ್ಯಾನ್ಸ್ ತುಯಾರೆ ಅನ್ನು ಎಂಕಲ್ ಪೂರೆರ್ಲ ಕಾತೊಂದುಲ್ಲ ಪನ್ನಾಗ ಇಂಕ ಒಂಜಿ ದಾದನ ಒಂಜಿ ಮಸ್ತ್ ಖುಷಿ ಅಂಡು ಮುಂಕ್ಲು ಆತ್ ನಮ್ಮ ಮಿತ್ತೊಂದು ದೀತೇರು ಅಕ್ಲೆಗೆ ಎನ್ನ ಡ್ಯಾನ್ಸ್ ಆತ್ ಮನಸ್ಸಿಗೆ ಪೋತುಂಡು ಆತ್ ಖುಷಿ ಆತುಂಡು ಫಿರ್ ಅಕ್ಲೆನ ಪ್ರೀವಿಯಸ್ ಎನ್ನ ಡ್ಯಾನ್ಸ್ದ ಪೂರ ಸಾಂಗ್ಸ್ ಅಕ್ಲೆಗೆ ನೆನಪಿತ್ತುಂಡು ಅಂಚ ಪುರಾನಾಗ ಒಂಜಿ ನಾನಲ್ಲ ಇಂಟ್ರೆಸ್ಟ್. And this performance was the one of my wow, the best, super, awesome, lovely Panoli. Okay, yan dada pantala au small apundu, so all the best. So ಐಟ್ ಜಡ್ಜ್ಮೆಂಟ್ ಲೈಟ್ ಡ್ಯಾಂಡ್ ಪಿರತ್ ಕಾರ್ನೆಲ್ ಸರ್ ನ ತೆಡಿಲ್ ತಿಕ್ಕಂಡು ಆ ತೆಡಿಲಿಗೆ ಯಾನಲ್ಲ ಆಗಿ ಅದಾಯಪ್ಪನ ಮೈಂಡ್ ಹಿಡಿತುಂಡು ತೆಡಿಲ್ ತಿಕ್ಕೊಡು ಇನ್ನಿಂದು. Everything is clean, nice, perfect, and for me this performance is Congratulations, ಖುಷಿ ಆಗುಂದುಂಡೆ ಕೂಡ ನಾನು ಪ್ಲಾನ್ ಚೆನ್ನ ಡ್ಯಾನ್ಸ್ ಮಮ್ಮಿ ಡ್ಯಾನ್ಸ್ ಎಂಕ್ಲೆಗ್ ಒಂಜಿ ಎಡ್ಡೆ ಆಪರ್ಚುನಿಟಿ ಪನೊಲಿ ದಾಯ್ಪನಾಗ ಒಂಜೇ ಟ್ಯಾಲೆಂಟ್ ಒಂಜೇ ಡ್ಯಾನ್ಸ್ದ ಟ್ಯಾಲೆಂಟ್ ಒಂದು ಐಟ್ ಹೈಲೈಟ್ ಆಯ್ತು ಬೇತೆ ಬೇತೆ ಥೀಮ್ ರೌಂಡ್ ಅವ್ರ ಬೇತೆ ಬೇತೆ ವೆರೈಟಿ ರೌಂಡ್ ಉಪ್ಪನಾಗ ಎಂಕ್ಲೆಗ್ ಅವೇನೊಂಜಿ ನೆಕ್ಸ್ಟ್ ರೌಂಡ್ ಒಂದು ಪಂದು ಕ್ಯಾಶುವಲ್ ಅದು ದೇತೊನ್ನ ಇತ್ತಜಿ ಪ್ರತಿ ರೌಂಡ್ಲ ಒಂಜಿ ಸೀರಿಯಸ್ನೆಸ್ ನೆಕ್ಸ್ಟ್ ದಾದ ಆಪುಂಡು ನೆಕ್ಸ್ಟ್ ದಾದ ಮಲ್ಪೊಲಿ ಅಂಚ ಬೊಕ್ಕ ಬೇತೆ ಪೇರೆಂಟ್ಸ್ ನಕುಲು ಬೇತೆ ಮಮ್ಮಿಲ ಪೂರ ಸ್ಟ್ರಾಂಗ್ ಆವೊಂದಿತ್ತೇರು ಪೂರ ಎರ್ಲ ಎಡ್ಡೆಡ್ಡೆ ಡಾನ್ಸರ್ ನಕುಲೆ ಏರ್ಲ ಐಟ್ ಒಂದು ವೀಕ್ ಮಂದಿಜಿ ಕೆಲವೇರು ಥೀಮ್ಡು ಸ್ಟ್ರಾಂಗ್ ಆನಾಗ ಕೆಲವೇರು ಡ್ಯಾನ್ಸ್ಡು ಕೆಲವೇರ್ನ ಕೊರಿಯೋಗ್ರಫಿ ಸೊ ಡಿಫ್ರೆಂಟ್ ಫೀಲ್ಡ್ಡು ಒಂಜೊಂಜಿ ಮಮ್ಮಿ ನಕುಲು ಸ್ಟ್ರಾಂಗ್ ಇತ್ತೇರು ಸೊ ನಮ್ಮ ಏರೆನ್ಲ ವೀಕ್ ಮಮ್ಮಿ ಅಂತ ಪಂಡ್ರಿಜ್ಜಿ ಎಂಕ್ಲೆಗ ನೆಕ್ಸ್ಟ್ ರೌಂಡ್ ಆಯ್ನಿ ಸೆಮಿಫೈನಲ್ ರೌಂಡ್ ಎಂಕ್ಲೆಗ ಗ್ರೂಪ್ ರೌಂಡ್ ಮಲ್ಪೋಡು ಗ್ರೂಪ್ ಪರ್ಫಾರ್ಮೆನ್ಸ್ ಕೊಡೋದು. ಹೌದು ಸ್ವಾಮಿ. Let's go! 1, 2, 3, come on! Let's bounce with it! Let's bounce with it! Let's bounce with it! Come on, come on, come on! Let's bounce with it! Let's bounce with it! Let's bounce with it! Come on, everybody go! Mix it up! Yo, mix it up! Yo, mix it up! Come on, come on! Wasn't that fun? Let's try something else.
ಪ್ರೀವಿಯಸ್ ಪರ್ಫಾರ್ಮೆನ್ಸ್ ಪೂರ ಖುಷಿ ಆದಿತ್ತಂಡು ಒಂದು ಪರ್ಫಾರ್ಮೆನ್ಸ್ ಹಾಕ್ಲಿಕ್ಕೆ ಒಂಥರ ಏನು ಚೇಂಜ್ ಮಲ್ತೆ ಬೊಕ ಅವು ಇದು ನಮ್ಮ ಸ್ಟೈಲ್ ನಾನೊಂಜಿ ಸ್ಟೈಲ್ ಪೋನ ಒಂಚೂರು ನಮ್ಮ ವೀಕ್ ಆಪನಿ ಸೊ ಐಟ್ ಏನು ಒಂಚೂರು ಹಾಕ್ಲಿಗೆ ಒಂದಾಂಡು ಒಂಚೂರು ಬೇಜಾರಾದಪ್ಪು ಬಟ್ ಯಾನು ಎಡ್ಡೆ ಮಲ್ತದೆ ಎಂಕೊಂಜಿ ಖುಷಿ ಇತ್ತಂಡು ಎನ್ನ ಸ್ಟೈಲ್ ಒಂಜಿ ಚೇಂಜ್ ಆಂಡು ಒಂದು ಅಂಚ ಗ್ರೂಪ್ ಪರ್ಫಾರ್ಮೆನ್ಸ್ ಆಂಡು ಆ ದಿನ ತೆಡಿಲ್ ತಿಕ್ಕೊಂಡು ಒಂದು ಆಸೆಡಿತ್ತು ಆ್ಯಕ್ಚುಲಿ ಪೂರ ಸ್ಟೈಲ್ ಪಾರ್ದಿತ್ತೆ ಪಿಲಿ ಬೊಕ್ಕ ನಮ್ಮ ಪುರ್ಬುಲೇರ್ನ ಪುರ ಬ್ಯಾಂಡ್ ಮ್ಯೂಸಿಕ್ ಅವು ಪುರ ಪಾರ್ದಿತ್ತೆ ಎಂಗಲ್ ಹಿಪ್ ಹಾಪಡು ಬೊಕ್ಕ ಟಿ ವಿದ ಒಂಜಿ ಮೂಮೆಂಟ್ ಅವು ಪುರ ಪಾಡ್ನಾಗ ಒಂಜಿ ಒಂದೇಕ ನಮಗೆ ತಿಕ್ಕು ಗ್ಯಾರಂಟಿ ತಿಕ್ಕು ಒಂದು ಏನದಿತ್ತು ಬಟ್ ಆ ದಿನ ಒಂಜಿ ನಮ್ಮ ಕ್ಯಾಲ್ಕುಲೇಷನ್ನೇ ಉಲ್ಟಾದಿತ್ತಂಡು. ಫೈನಲ್ಗೆ ಸೆಲೆಕ್ಟ್ ಆಗ್ತೇರು ಆರ್ಲ ಯಾನ್ಲ ಇಲ್ಲಾಡು ಪಿದೈ ಪೂರ ಕಣ್ಣನಿ ಬಡಿದೆ ಅದಪ್ಪ ಆಂಡ ಕ್ಲಾಸ್ಗೆ ಬಂದಾಗ 6 ಸ್ಟೂಡೆಂಟ್ ಯಾನ್ ಸ್ಟೂಡೆಂಟ್ 6 ಟೀಚರ್ ಯಾನ್ ಸರ್ ಅಂಚದಪ್ಪ ಆಂಡ ಡ್ಯಾನ್ಸ್ ಮಮ್ಮಿ ಡ್ಯಾನ್ಸ್ಡು ಆರೆಗ್ ಯಾನ್ಲ ಕಲ್ಪಂದಪ್ಪ ಐತೊಟ್ಟಿಗೆ ಆರ್ಲ ಮಲ್ತಂದು ಆಂಡ 80% ಅರೆನ ಡ್ಯಾನ್ಸಿನ ಆರೇ ಮಲ್ಪೇರು 1 2 3 4 5 6 7 8 1 2 3 ಇಂದು 5 ಬರ್ತವೆ. ಸೊ ಎನ್ನ 20% ನಾನು ಒಂದು ಮಿಸ್ಟೇಕ್ ಪೂರೈತೆ ನಾನು ಪನ್ಪೆ ಕೆಲವು ಸತಿ ಚೊರ ಹಾಕೊಂಡು ಯಾನ್ ಕ್ಲಾಸ್ ಪಿದೈ ಪಪ್ಪ ಈ ಮಲ್ತವನು ನಿನ್ನನೆ ಪೂರ ತೂವನ್ನ ಎನ್ನ ಓಲಕ್ಕೇನು ಜಾ ಅಂಚನೆ ಯಾನ್ ಪಿದೈ ಪಪ್ಪ ಕೆಲವು ಸತಿ 6 ಬೇಜಾರು ಮಂತ್ 6 ಪಿದೈ ಪಪ್ಪೇರು ಮಸ್ತ್ ಪ್ರಾಬ್ಲಮ್ ಹಾಕೊಂಡು ಪಿರ 6 ನಮ್ಮ ಕ್ಲಾಸ್ ಇರುಪುನ ಲಕ್ಷ್ಮೀ ಪನ್ಪುನರೆಗ್ಲ ಕಲ್ಪ ಅಂದುಪ್ಪೇರು 5 ಡೇಟ್ ಬರ್ಪುಂಡು ಪಿರ 6 ಅವು ಏನೊಂದು ಉಪ್ಪೇರು ಯಾನ್ ಕಲ್ಪ ಅಂದಪ್ಪ ಎನ್ನುವರೆ ಪಪ್ಪುಜೇರು ಪಿರ ಅವು ಎನ್ನುವೇರು ಪಿರ ಒಂದು ಎನ್ನುವೇರು ಅವು ಇಡೀ ಅರೆ ಮಸ್ತ್ ಕಿರಿಕಿರಿ ಒಂದು ಉಪ್ಪುಂಡು ಅಂಚನೆ ಬಕಿತ್ತ ಫೈನಲ್ಗೆ ಸೆಲೆಕ್ಟ್ ಆಗ್ತೇರು ಅಂಚೆ ಹೆವಿ ಪ್ರಾಕ್ಟೀಸ್ ಒಂದುಂಡು ಎನ್ನರ್ದು ಬೋಡ ಎನ್ನ ಪ್ಲ್ಯಾನ್ ಅತ್ ಎಂಚಿನ ಪ್ರಾಪ್ಸ್ ಪೂರ ಇನ್ನು ಯೂಸ್ ಮಲ್ತೊಂದುಲ್ಲ ಇಡೀ ಮಂಡೆ ಖರ್ಚು ಮಲ್ತದ್ದು ಡ್ಯಾನ್ಸ್ ಎಡ್ಡೆ ಬರಡು ಬಂದು ಎನ್ನೊಂದುಲ್ಲ. ಎಂಕಲ್ನ ಊರ್ದಾರ್ ಸುಮ್ಮ ಡ್ಯಾನ್ಸ್ ಮಮ್ಮಿ ಡ್ಯಾನ್ಸ್ ಇಡು ಫೈನಲ್ ರೌಂಡ್ ಬೈದಾಲ್ ಅವು ಎಂಕ್ಲಿಗೆ ಮಸ್ತ್ ಖುಷಿ ಆಪುಂಡು ದಯಪಂಡ ಎಂಕಲ್ನ ಊರಿಗೂ ಎಂಕಲ್ನ ಬೋಂದೆಲ್ ಪರಿಸರಕ್ಕೆ ಆರು ಮಸ್ತ್ ಎಡ್ಡೆ ಬುದಾರ್ ಕಾಣ್ತಾರೆ. ಸುಮನ ವಿಷಯ ಹೇಳುವುದಾದರೆ ನಮಗೆ ತುಂಬ ಖುಷಿ ಆಗ್ತದೆ ಯಾಕೆಂದರೆ ಡ್ಯಾನ್ಸ್ ಮಮ್ಮಿಯಲ್ಲಿ ತುಂಬ ಪ್ರಯತ್ನ ಪಟ್ಟಿದ್ದಾರೆ. ನಮ್ಮ ನೇಬರ್ಸ್ ಎಲ್ಲ ಅವಳು ತುಂಬ ಲೈಕ್ ಮಾಡ್ತಾರೆ ಅವಳನ್ನು. ಅವಳ ಸ್ಮೈಲ್ ಅವಳ ಮಾತು ಎಲ್ಲರಿಗೆ ನಮಗೆ ಲೈಕ್ ಆಗುವ ಹಾಗೆ ಮಾಡ್ತಾಳೆ. ಮತ್ತು ಅವಳು ಎಷ್ಟು ಕಷ್ಟ ಆದರೆ ಮಗುವನ್ನು ಬಿಟ್ಟು ಅವಳ ಕಾಲು ಕೂಡ ಅವಳ ಪ್ಲೇಚರ್ ಆಗಿತ್ತು ಆದರೂ ಕೂಡ ಅವಳು ಡ್ಯಾನ್ಸ್ ಮಮ್ಮಿಯಲ್ಲಿ ತುಂಬ ಇಂಟ್ರೆಸ್ಟ್ ಮಾಡಿ ಅವಳು ಡ್ಯಾನ್ಸ್ ಮಮ್ಮಿಗೆ ಹೋಗಿದ್ದಾರೆ. ಭಾರಿ ಹಾರ್ಡ್ ವರ್ಕ್ ಮಲ್ತೇರು ಅಂಚ ಹಾರ್ಡ್ ವರ್ಕ್ ಮಲ್ತಿನಿರ್ದಾದ್ರೆ ಆಕೆ ಪ್ರತಿಫಲ ಫೈನಲ್ ಮುಟ್ಟ ಬರ್ಪಿನ ಅಂಚಿನ ಒಂಜಿ ಯೋಗವನ್ನು ಕೊಡ್ತೇರು ಅಂಚ ಆ ಯೋಗೋಡಕಲು ಗೆಂದೊಡು ಪನ್ಪಿನ ಎನ್ನ ಆಶೆ. ಪಂಡ ಕೆಲಸ ಜಡ್ಜಸ್ ನಕಲು ಪನ್ಪ್ ಕಮೆಂಟ್ಸ್ ಮನ್ಪೇರು ಕಾರ್ಗ್ ಪೂರ ಪಂಡ ಅಲ್ಪ ಎಂಕ ಪನ ರೆಡ್ ಆಪುಜಿ ದ ಪಂಡ ಅವು ಆನ್ ದ ಸ್ಟೇಜ್ ಆರ್ ಬೇನೆ ದೆತ್ತೊಂದುಲ್ಲೇರು ಆಯ್ನ ಚೋಜಪ್ಪ ಒಂದಿಜ್ಜೇರು ಅಂಚ 1 year ಆರ್ ಬೆಡ್ ರೆಸ್ಟ್ ಹಿಡಿತೇರು ಐಟ್ ಬಕ್ಕ ಡ್ಯಾನ್ಸ್ ಮಮ್ಮಿ ಡ್ಯಾನ್ಸ್ ಪನ್ಪುನ ಪ್ರೋಗ್ರಾಮ್ಗೋಸ್ಕರನೇ ಆರು ಮಲ್ಪೆರೆ ಬರ್ತೇರು ಅಂಚ ಈ ಇಡೀ ಆಯ್ನ ಪ್ರೋಗ್ರಾಮ್ ಪೂರ ಎಡ್ಡೆ ಮಲ್ತೇರು ನಾನಲ್ಲ ಫೈನಲ್ ಆರು ವಿನ್ ಆವಡು ಪ್ರೈಸ್ ನಮಕ್ ತಿಕ್ಕೋಡು ಒಂದು ಮಸ್ತ್ ಆಸೆಂಡು ಸುಮಾ ಆಲ್ ದ ಬೆಸ್ಟ್ ಡೂ ವೆಲ್. ಫೈನಲ್ ಡ್ಯಾನ್ಸ್ ಎಂಚ ಮಲ್ಪೋಡು ಬಂದಾಗ ಎನ್ನ ಡ್ಯಾನ್ಸ್ ಜಡ್ಜಸ್ ನಕ್ಲಿಗ್ಲ ಮಸ್ತ್ ಖುಷಿ ಆವಡು ತೆಡಿಲ್ ಪರ್ಫಾರ್ಮೆನ್ಸ್ಲ ತಿಕ್ಕೋಡು ವಾವ್ಲ ತಿಕ್ಕೋಡು ಸುಮ್ಮ ಉಂದಿರ್ನ ಡ್ಯಾನ್ಸ್ ಮಾಡ್ಬನ ವರ್ಡ್ಲ ಬರೋಡು ಬೊಕ್ಕ ನಮ್ಮ ವೀವರ್ಸ್ ನಕ್ಲಿಗ್ಲ ಮಸ್ತ್ ಖುಷಿ ಆವಡು ಪಂದೆ ಅನ್ನೊಂಜೆ ಆಸೆ. ಸೊ ಆತ ಹಾರ್ಡ್ ವರ್ಕ್ ಮಲ್ತದು ವಿನ್ ಆಪುನ ಒಂಜಿ ಭರವಸೆದಿದ್ದು ಪ್ರಾಕ್ಟೀಸ್ ಮಲ್ತದು ಆಯ್ತ ಒಂಜಿ ಪ್ರತಿಫಲ ತಿಕ್ಕೊಡು ಪಂದು ಎನ್ನ ಒಂಜಿ ಆಶೆ. ಸೊ ಹೆನ್ನ ಹೆವಿ ಪ್ರಾಕ್ಟೀಸ್ ಆವಂದೇ ಪುಣ ಡ್ಯಾನ್ಸ್ ಮಮ್ಮಿಯಲ್ಲಿ ಅವಳು ಸೂಪರ್ ಮಾಮ್ ಆಗಿ ಬರಬೇಕಂತ ನಮ್ಮ ಅಭಿಲಾಷೆ. ತಾಯಿಗೆ ತಕ್ಕ ಮಗಳಾಗಿ, ಗಂಡನಿಗೆ ತಕ್ಕ ಹೆಂಡತಿಯಾಗಿ, ಅತ್ತೆಗೆ ತಕ್ಕ ಸೊಸೆಯಾಗಿ, ಮಗುವಿಗೆ ತಕ್ಕ ತಾಯಿಯಾಗಿ ಇರೋ ಇವರು ನಮ್ಮ ಸೂಪರ್ ಮಾಮ್ ಆಗ್ತಾರಾ? ಆಲ್ ದ ಬೆಸ್ಟ್ ಸುಮಾ. Dance, mommy, dance. Dance,
ಈ ಕಾರ್ಯಕ್ರಮದ ಮಹಾಪ್ರಾಯೋಜಕರು ಆನೋಡ್ ಇನ್ವರ್ಟರ್ಸ್ UPS ಅಂಡ್ ಸ್ಟೆಬಿಲೈಸರ್ಸ್. ಶೈನಿಂಗ್ ಪಾರ್ಟ್ನರ್ ಶಶಿ ಶೈನ್ ಸ್ಮಾರ್ಟ್. ಸಹ ಪ್ರಾಯೋಜಕರು ಅರುಣ ಮಸಾಲಾಸ್, ಸಲೂನ್ ಸೋಲೋ, ಸಿಟಾಡೆಲ್ ಡೆವಲಪರ್ಸ್, ಡವ್ ತೊಗರಿಬೇಳೆ, ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್, ARMC ಫರ್ಟಿಲಿಟಿ ಸೆಂಟರ್, ಮಾತಾ ಮ್ಯಾಟ್ರಿಮೋನಿ, AK ಬಿಲ್ಡರ್ಸ್ ಅಂಡ್ ಡೆವಲಪರ್ಸ್, JP ಲೈಟಿಂಗ್ಸ್ ಅಂಡ್ ಇಂಟೀರಿಯರ್ಸ್, ವೈಸ್ಮಯ ಪರಿಸಿನ ಕಡವು ಕಣ್ಣೂರ್. ರೇಡಿಯೋ ಪಾರ್ಟ್ನರ್ 92.7 ಬಿಗ್ FM.